ಪಿಲಿ ನಲಿಕೆ 2023 ಪಿಲಿ ನಲಿಕೆದ ಎಡಮನೆ ಸಲ್ದ ಈ ಸಂಚಿಕೆಗಳ ಮಾತಿರಲ್ಲ ಅರ್ತಿ ಪಿಡ್ತಿದ ಅರಣ್ಯದ ಉಡಾಡಿದ್ಕೊಂಡು ಬಂದಲೆ ತುಳು ನೆಲದ ಪೆರ್ಮೆದ ಒಂದು ಕಲಾ ಪರಂಪರೆ ಪಿಲಿ ನಲಿಕೆದ ಪೊರ್ಲು ಪೊಲಿಕೆಯನ್ನು ಮೂಲ ಒರುಟು ಒರಿಪಾಡು ಚಿತ್ತನ ದೃಷ್ಟಿಡಿ ಪಿಲಿ ಕಲಾವಿದರಿಗೆ ಗೊಂಜಿ ಲೋಕ ಮಾನದಿಗೆ ಕೊರಪಾಡುವನ್ನು ಚಿತ್ತನ ದಿಟ್ಟಿಡು ಮಲ್ದಿನ ಚಿತ್ತನ ಲೇಸು ಗಾನಗೈನಿಕೆ ಎಡಮನೆ ಕಾಲದ ಐಸರ ಈ ಪೊರ್ತುಡು ನಡುತ್ತೊಂದು ಪ್ರಚಿತ್ತಿನ 10 ಕೂಟದ ನೃತ್ಯ ಪಂಥದ ಅಕೇರಿದ ಒಂಜಿ 2 ಕೂಟದ ಕುಲು ಮಾತ್ರ ಬಾಕಿ ಬರೆದರೆ ತುಳುನಾಡ್ದಂಜಿ ಪುಗಾರ್ತದ ಪರಮ ಕಾರಣಿಕದ ಕ್ಷೇತ್ರಡು ಒಂಜಿ ಪುರಲ್ದ ಅಪ್ಪನ ಕ್ಷೇತ್ರ ಪುರಲ್ದ ಅಪ್ಪನ ಕ್ಷೇತ್ರದ ಬೈದಿನ ಚಿತ್ತಿನ ಪುರಲ್ದ ಅಪ್ಪನ ಮೋಕೆದ ಬೊಳ್ಳಿಲು
ಪುರಲ್ ದಪ್ಪೆನ ಮೋಕೆದ ಬೊಳ್ಳಿಲು ನಮ್ಮ ರಾಜ್ಯ ವಿಧಾನಸಭೆ ಪಾತೆರ ಅವಕಾಶ ಬಂಡ ಸ್ಪೀಕರ್ನ ಮೊಟ್ಟುಗುಳ್ಳೇರಿತ್ತೆ ಅರೇಡ್ದೆ ಸುರು ಟ್ಯಾಂಕೇನು ಅಲ್ಪಡ್ದೇವರ ಪಾತೆರ ಅನ್ನೋದು ಬಕ್ಕ ಇರೇಗಾಯಿ ಪಿಲಿ ನಲಿಕೆ ಹೆಂಚಾಣ ಮಕ್ಕಳ ಕುಲ್ಲೆ ಬಾ ಪಿಲಿ ನಲಿಕೆದ ಕಾರ್ಯಕ್ರಮ ಭಾರಿ ಶೋಕ್ ಮಾಡ್ತಿದ್ದೇರು ಪ್ರತಿ ವರ್ಷಲ ಮಿಥುನ ನೇತೃತ್ವ ನಡಪಂಚ ಪಿಲಿ ನಲಿಕೆ ಪ್ರತಿ ವರ್ಷ ತೂನಾಗಲ ಒಂಜಿ ಬೇತ ಟೈಪಡ್ ವಿಜೃಂಭಣೆಡು ನಲ್ಲ ಖುಷಿ ಆವೊಂದುಂಡು ಇನಿ ನೆಕ್ಸ್ಟ್ ಇಯರ್ದ ವಾ ರೀತಿ ಮಲ್ಪಡು ಕೂಡ ಎಂಕ್ಲ ಒಂಜಿ ಇತ್ತನ ಎಂಕ್ಲೆ ಒಂಜಿ ಭಾವನೆ ಬರೋದುಂಡು ಎಂಕ್ಲೆ ವಿಶ್ವಾಸ ಉಂಡು ಈ ವರ್ಮ ಏತ್ ವರ್ಷ ಆಯ್ತು ಬತ್ತ ಐಡ್ಲ ಹೆಚ್ಚಿನ ಆಕರ್ಷಕವಾದ ನೆಕ್ಸ್ಟ್ ಮಲ್ಪೇರು ಬೊಕ್ಕ ಪಿಲಿ ನಲಿಕೆ ಭಾರಿ ಶೋಕ್ಡು ಪೊಲೀಸ್ ಕ್ಷೇತ್ರದ ಇನಿ ಆ ಟೀಮ್ ದಕ್ಕುಲ ಮಲ್ತಿದ್ದೇರು ಯಾನು ಸಾಧಾರಣ ಏಪ ಬಣ್ಣಗಲ್ಲ ಎಂಕು ದಿಕ್ಕುನೆ ಪೊಲೀಸ್ ಕ್ಷೇತ್ರ ಪಿಡಿದಾಂಡೆ ಆಯ್ಸನ್ನು ತೂಯರೆ ಒಂದು ಮೂಜಿ ವರ್ಷದಿಂಚಿಲ್ಲ ಅಕ್ಲೆ ಪೂರನ ವಿಶೇಷ ಶುಭಾಶಯನಿ ಸಲ್ಲಿಸವೆ ಏರ್ ಪೂರ ಪಿಳಿತ ಕುಲಿನಿ ಭಾಗವಹಿಸ್ತಾರ ಆ ತಂಡದಕ್ಲೆಗೆ ಏರ್ ಪೂರಕ್ಲೇ ಇಲ್ಲ ಆಗ ಭಾಗವಹಿಸಕ್ಲಾಗ ಸಾಕಾರ ಮಲ್ತಿನಕ್ಲೇನ ಅಭಿನಂದನೆ ಮಲ್ತದ್ದು ಯಾನು ಮಿತ್ತುಂಡ್ರ ಇಲ್ಲ ಬೊಕ್ಕ ಈ ತಂಡದಕ್ಲೆಗೆ ಅಭಿನಂದನೆ ದಾಯಕಂದು ಪಂಡ ನಮ್ಮ ಜಿಲ್ಲೆದ ಸಂಸ್ಕೃತಿ ಪರಂಪರೆಯನ್ನು ಪೂರ ಏರೆಗಳೇನು ದಾಂಟದ ಮಿತ್ತ ಬರೋ ಸಾಧಿಸಿ ದಾಗಮನ ಇನ್ನು ಆಧುನಿಕ ತಂತ್ರಜ್ಞಾನ ಕಾಲಡು ಪೂರ ಪಾಶ್ಚಾತ್ಯ ವಿಚಾರಡು ಇನಿ ಬೇತೆ ರೀತಿದ ಆ ಒಂದು ಸಂಸ್ಕೃತಿ ಬತ್ತಿದ್ದನಲ್ಲ ದಕ್ಷಿಣ ಕನ್ನಡ ಕರಾವಳಿ ಜಿಲ್ಲೆದ ಪರಶುರಾಮ ಷಷ್ಠನ ಪ್ರದೇಶದ ಸಂಸ್ಕೃತಿ ಜೀವಂತವಾದ ವೃದ್ಧಿಪುನಂಡ ಬಹುಶಃ ಇಂಚಿನ ಸಂಘ ಸಂಸ್ಥೆಗಳು ಇಂಚಿನ ಕಾರ್ಯಕ್ರಮ ಮಲ್ತಿನೇಟ್ ವಿದ್ಯಾರ್ಥಿಗಳಿಗೆ ಬುಕ್ಕ ಯುವ ಪೀಳಿಗೆಗೆ ಇಂದು ಪರಿಚಯ ಹಾಕೊಂಡು ಇಂದು ಬರೀ ಪಿಲಿ ನಲಿಕೆ ಕಾರ್ಯಕ್ರಮ ಮಾತ್ರ ಪಿಲಿ ಕಾರ್ಯಕ್ರಮ ಮಾತ್ರ ನಮ್ಮ ಸಂಸ್ಕೃತಿನ ಯುವ ಪೀಳಿಗೆಗಳ ವಿದ್ಯಾರ್ಥಿನಗಳ ವರ್ಗಾಯಿಸುವಂಚಿನ ಅತ್ಯಂತ ಒಂದು ಪ್ರಯೋಜನಕಾರಿ ಕಾರ್ಯಕ್ರಮ ಅನ್ನಲೇ ಏನು ಪಡೊಂದುಲ್ಲೆ ಅದು ಪೂರ ಅಭಿನಂದನೆ ಮಲ್ತದ್ದು ಬಹುಶಃ ಎಂಕಿಂದು ಪೂರ ಕಾರ್ಯಕ್ರಮ ಈತ ವರ್ಷ ಯಾನು ಮಿತ್ತುಂಡ್ರ ಇನ್ನು ಬುಕ್ಕಂಜು ಅಭಿನಂದನೆ ದಾದ ಮಲ್ಪುನಿ ಬಂಡ ಕಾಡಿಡ್ದು ಬುಕ್ಕ ಇನೀತ ಮುಟ್ಟಲ್ಲ ನಲ್ಲ ಕಡೆ ಇಟ್ಟುಂಡು ಸಾಧಾರಣ ದಕ್ಷಿಣ ನಮ್ಮ ಕುಡ್ಲ ಕ್ಷೇತ್ರ ಮಟ್ಟ ಕುಡ್ಲಾಡ ನಮ್ಮ ಒಂದು ತಾಲೂಕು ಒಂದೆತ್ತ ಮಟ್ಟಡೆ ಸುಮಾರು 2,500 ಜವನಿಯರು ಪಿಲಿ ಪಾಡ್ದಿನಿ ಪಿಲಿತ ವೇಷರು ಇನ್ನು ವಿಜೃಂಭಣೆಡು ಬಾರಿ ಭಾಗವಹಿಸಿನ ಅವಕಾಶ ಕೊಡ್ತೊಂದುಲ್ಲೇರು ಐಡ್ದಾದ ಎಂಕ ವಿಶ್ವಾಸ ಉಂಡು ಇನಿಜಿನ ಎಲ್ಲೆ ರಾಜ್ಯ ಸರ್ಕಾರ ಮಿಥುನ ಗುರುತು ಮಲ್ತದ್ದು ಮಲ್ಲ ಮತ್ತು ಪ್ರಶಸ್ತಿ ಕೊರ್ಪಂಚ ಕೆಲಸ ಮಲ್ಪುಣ ವಿಶ್ವಾಸ ಎಂಕ ಬುಣಂದು ಬಂದು ಯಾನ ಬುಕ್ಕರ ಪೂರಕ್ಲಾಗಿಲ್ಲ ಎನ್ನ ಶುಭಾಶಯ ಪಣೊಂದು ಬಹುಶಃ ಎಂಕ ಪೂರ ನೆಟ್ಟು ಎಂಗ್ಲ ಸಂತೋಷ ಪಡೋದಿಲ್ಲ ಖುಷಿ ಪಡೋದಿಲ್ಲ ನಿಕ್ಲ ಪೂರ ಎನ್ನ ಸೊಲ್ಮೇಲ ನಿಕ್ಲೆ ಪಣಂದು ಅಭಿನಂದನೆ ನಿಕ್ಲೆ ಪಣಂದು ದೇವರ ಪೂರಕ್ಲೆ ಎಡ್ಡೆ ಮಲ್ಪಡಲ ಪಣಂದು ರಾಜ್ಯಕ್ಕೆ ದಕ್ಕಲ ಪಿಲಿಲೆ ಮತ್ತು ಈ ಪಿಲಿಕ್ಲ ರಾಜ್ಯ ಪಿಲಿಗೆ ದಾದ ವ್ಯತ್ಯಾಸ ಪಂಡ 3 ರಂಗಲುಂಡು ಸ್ಟೆಪ್ಪುಲ ಗೊತ್ತಾಪುಂಡು ನಮ್ಮಟ ಸ್ಟೆಪ್ಪುಲೆಜ್ಜಿ ರಂಗಲೆಜ್ಜಿ ಏರಿ ವಾವ ಸ್ಟೆಪ್ ಏಪೆ ಪಾಠ ಪಂಡ್ರ ಸಾಧ್ಯ ಅಂಚಿನ ಪರಿಸ್ಥಿತಿ ಆತನು ಅದಕ್ಕೆ ಪೂರನ ಶುಭಾಶಯ ಪಣಂದು ಎನ್ನ ರಡ್ಡು ಪಾತ್ರ ಉಂತವೆ ನಿಕ್ಲೆ ಪೂರ ನಮಸ್ಕಾರ ಸೊಲ್ಮೇಲು ಸಂಗೀತದ ಗುರುಕುಲರು ಗುರು ಅಣ್ಣೆ ವಿಶೇಷವಾದ ಸುಮಾರು ಪದಕಲೇನು ಹಿಮ್ಮೇಳದಕ್ಕಲು ಪಾಡ್ಯಾರ 600 ಪದ ಇತ್ತೇನೆ ಬರೀ ಓಳು ಇಂಚಿತ್ತಿನ ಸುಮಾರು ಪದಕಲು ಹೊರನೆ ಕೊಡೊಂಜಿ ಪದಕ ಬೋಪಿನ ಬಹುಶಃ ಹೀರೆ ಪನೋಡೆ ಅದು ಪೊಳಲಿಲ್ಲದ ಟೀಮ್ ಪ್ರತಿ ವರ್ಷಲ ಬರೋದುಂಡು ಐ ಥಿಂಕ್ ಹೈಯೆಸ್ಟ್ ವಿನ್ನರ್ಸ್ ಪಿಲಿ ನಲಿಕೆದ ಪೊಳಲಿ ಟೀಮ್ ಒಂದು ಖುಷಿ ಆಗುಂಡು ಈ ಸರ್ತಿದಲ್ಲ ಕಪ್ಪು ಪಿಲಿದ ಎಂಟ್ರಿ ಬಾರಿ ಪೊರ್ಲು ತೋಜೊಂತುಂಡು ಬನ್ನಾಗ ಡ್ಯಾನ್ಸ್ ಐ ಥಿಂಕ್ ದ ಸುರುಕ್ ಪಂಡ್ಪನ ಅಪ್ಪೆ ಪಿಲಿಲ ಒಂಜಿ ಕಂಟಿನ್ಯೂಸ್ ಆದ ಒಂಜಿ ಇಲ್ಲಿ ಪಿಲಿ ಉಲಾಯ್ದೆ ಎತ್ತಂಡು ಬೊಕ್ಕ ಆ ಪಜ್ಜೆ ಪಾಡ್ನ ಆ ಬೀಲ ಪಂದವನಾವಡು ಬಾರಿ ವೆರಿ ಪರ್ಫೆಕ್ಟ್ ಐ ಥಿಂಕ್ ಅಪ್ಪೆ ಪಿಲಿ ಬೊಕ್ಕ ಒಂದು ಇನಿಷಿಯಲಿ ಇಟ್ ವಾಸ್ ಅ ಹೈಲೈಟ್ ಎನ್ಲೆ ಕೊಡು ಸೆಕೆಂಡ್ ಹಾಫ್ ಎನರ್ಜಿ ಎಡ್ಡಾಯ್ತಾನೆ ಸೆಕೆಂಡ್ ಹಾಫ್ ಅವಳ ಲಾಸ್ಟಿಗೆ ಒಂದು 5 ನಿಮಿಷ ಸೀಟದ ತುದಿಟ್ಟಿತ್ತೆ ಅಂಕಲು ಪೊರ್ಲಾತನೆ ಕೋಆರ್ಡಿನೇಷನ್ ಅವಾರ್ಡ್ ಕಲರ್ ಬಣ್ಣ ಅವಾರ್ಡ್ ಟೋಟಲ್ ನಲ್ಕೆದ ಲಾಸ್ಟ್ 5 ನಿಮಿಷದ ಎನರ್ಜಿ ಐ ಹ್ಯಾಟ್ಸ್ ಆಫ್ ಅಮೇಜಿಂಗ್ ಸ್ವಲ್ಪ ಬೆತ್ತನ್ ರೈಟ್ ಪುರಲ್ ದಪ್ಪೆದ ಮೋಕ್ಯದ ಬೊಳ್ಳಿಲು ಈ ತಂಡ ಪಿಲಿ ನಲಿಕೆ ಗೊಂಜಿ ನಿಜವಾಯಿನ ಹೆಚ್ಚಿನ ಮೆರಗು ದಯಗ ಬಂಡ ವರ್ಷಂ ಪ್ರೀತಿ ಯಾನ್ ಎಪ್ಪಲ ಪನ್ಪೇನ್ ಸುಮಾರು ಜನಕ್ಕಲು ಫಸ್ಟ್ ಪ್ರೈಸ್ ತಿಕ್ಕಿ ಬೊಕ್ಕ ಬರ್ಪುಜೇರಿ ಪಿರೋರ ಸೆಕೆಂಡ್ ತಿಕ್ಕೇರ ಹಾಕ್ಲಿಗೆ ಮನಸ್ಸೊಪ್ಪುಜ್ ಆಂಡ ಪುರಲ್ದ ಈ ತಂಡ ಪ್ರೈಸ್ ಗತ್ತಿ ಕಲೆ ಒರಿಯೋಡ್ ಪನ್ಪುನ ಉದ್ದೇಶ ನಿರಂತರವಾದ ಬರಂದುಲ್ಲೇರು ಐಕಾದ ಜೋರಾದ ಅಕ್ಲೆಗೆ ತಾಟಿ ಬೊಟ್ಟು ದಕ್ಲೆಗೆ
ಒಂಜಿ ಕ್ರೀಡಾಪಟುಗು ರಿಯಲ್ ಸ್ಪೋರ್ಟ್ಸ್ಮ್ಯಾನ್ಶಿಪ್ಗೆ ಏಪೆಂಕಲ್ ಮೆಚ್ಚುಗೆ ಪಡೆಯೋನು ಬಂಡ ಒರೇ ಗೆಲ್ಪುನಾಗ ಆ ಎಡ್ಡೆ ಮಲ್ತೆ ಎಂದು ಬಂದೋಡು ಒರೇ ಗೆಲ್ತಿ ಬೊಕ್ಕ ಯಾನ್ ಗೆಲ್ತಿದಾಂಡೆ ನನಯನ ಸ್ಪರ್ಧೆಗೆ ಬರ್ಪುಜಿ ಪನ್ಪುನೆಂಚಿನ ಉದ್ದೇಶ ಕೆಲವೆರಡು ಪುಣ ಅಂಡ ಸಂತಲ್ಲನ ತಂಡ ಇನಿ ಪೊಳಲಿದ ತಂಡ ಬರ್ಪುನಿ ಕಲೆ ಒರಿಪೇರಗೋಸ್ಕರ ಪುರಲ್ ದಪ್ಪೆನ ಆಶೀರ್ವಾದ ಸಂಪೂರ್ಣವಾದ ಅಕ್ಕಲ ಮಿತ್ತುಂಡು ಎಡ್ಡೆ ಪ್ರವೇಶ ಎಡ್ಡೆ ಎತ್ತುಂಡು ಯಾನ್ ಎಕ್ಕಡ್ ಪಣ್ಣ ಲೆಕ್ಕನೆ ಕೆಲವು ಕಲಾವಿದರ ನಕಲು ತೆರೆಮರೆತ್ತ ಪಿರ ಉಡುಪೇರು ಐಟ್ ಈ ತಂಡದ ಒಂಜಿ ಕಲಾವಿದರಿಯರ್ ಪಂಡ ಬಣ್ಣಗಾರಿಕೆ ಮಲ್ತಿನಕಲು ಅಗ್ಲಿಗೆ ವಿಶೇಷವಾಗಿ ನಂಚಿನ ಅಭಿನಂದನೆ ತಾಸ ವಾದ್ಯ ಬ್ಯಾಂಡ್ ಡೋಲು ಮೆಕ್ಕಲ ವಿಷಯ ಪಾತೆರ್ರಿಜ್ ಭಾರಿ ಪೊರ್ಲುದ ಸೌಂಡ್ ಪದ್ಯದಲ ಸೆಲೆಕ್ಷನ್ ಭಾರಿ ಪೊರ್ಲುದ ತಾಸೆಲ್ಲ 15 ಪಿಲಿಕುಲ್ಲ ಒಟ್ಟಿಗೆ ಧರಳಿ ಮಂಡಲ ಮಲ್ತಿನಲ್ಲ ಶೋಕ ಆತಂಡು 3 ಪೌಲ 4 ಪೌಲ 2 ಪೌಲ 1 ಪೌಲ ಒರಿಯೇ ನಲ್ತದಿನ ನಡುಟ್ಟು ಆ ಡೋಲ್ದೊಟ್ಟಿಗೆ ಭಾರಿ ಪೊರ್ಲ ಆತಂಡು 14 ಒಟ್ಟಿಗೆ ನಲ್ತದಿನ 7 ಜನ ಒಟ್ಟಿಗೆ ನಲ್ತದಿನ ತಾಸೆ ವಾದ್ಯದೊಟ್ಟಿಗೆ ಪದ್ಯ ಕಸರತ್ ಮಾತಾಡ್ಲ ಮಿಗಿಲಾದ ಆ ಎಲ್ಯ ಪಿಲಿತ ನಲಿಕೆ ಮಾತ್ರತ್ತು ಆ ಮೋನದ ಎಕ್ಸ್ಪ್ರೆಷನ್ ಕಾದರ್ ಸರ್ಲೆ ಅನ್ ಪನ್ಪುನು ಆ ಬಾಲ ಏತ್ ಜನ ಉಂಡು ಲೆಕ್ಕ ಇಜ್ಜಿ ತಾಸೆ ಬೊಟ್ಟೊಂದುಲ್ಲೇರಿ ಅನ್ ಖುಷಿಟ ನಲ್ತೊಂದುಲ್ಲೆ ಆ ಮೋನಡ ಅಭಿನಯ ಇತ್ತಂಡು ಆ ಎಕ್ಸ್ಪ್ರೆಷನ್ ಇತ್ತಂಡು ಖಂಡಿತವಾದ ಎಲ್ಲಿಯ ಬಾಲ್ಯದ ಎಕ್ಸ್ಪ್ರೆಷನ್ ಆ ನಲಿಕೆ ಮಲ್ಲನಾಗ ಈ ಜಿಲ್ಲೆಡ್ ಪುರಲ್ದ ಪುದರ್ ನಲ್ಲ ಎತ್ತರ ಕೊನಪುರಂಚಿನ ಕೆಲಸ ಕಾರ್ಯ ಆ ಬಾಲ್ಯದ ಮುಖಾಂತರ ಆಪುಂಡು 20 ನಿಮಿಷದ 5 ಸೆಕೆಂಡ್ ಇದ್ದಾರೆ ಅವಳು 4 ಸೆಕೆಂಡ್ ಇತ್ತಂಡು 2 ಸೆಕೆಂಡ್ ಜಾಸ್ತಿ ಇದಾಯ ಪಂಡ ಮುಲ್ಪ ಒತ್ತುನಾಗ 2 ಸೆಕೆಂಡ್ ಕಮ್ಮಿ ಆದಿತ್ತಂಡು 20 ನಿಮಿಷಲ 5 ಸೆಕೆಂಡ್ಲದೇ ಇದ್ದಾರೆ ಟೋಟಲ್ ಪರ್ಫಾರ್ಮೆನ್ಸ್ ಲೈಕ್ ಆತೀನಿ ಭಾರಿ ಲೈಕ್ ಆತ ಸಲ್ಮೇಲು ವೆಂಕಟೇಶ್ ಭಟ್ರು ಆ ಪೇಜ್ ಅವರು ಪಾತಾರೆ ಸಂತಾನನಕಲ್ನ ಟೀಮ್ ಮುಂದೆ ಪನ್ನಾಗ ಐಟೊಂಜಿ ಅದ್ಭುತವಾಯಿನ ಚಿತ್ತಿನ ಏನ ಈಗ ವಿಚಾರದ ಕೆಂಡ ಅಕಲ ಪೌಲಡೊಂಜಿ ಬೌಲ್ಸ್ ಪಂದುಂಡು ಬೌಲ್ಸ್ ಪಂಡ ಕೊಡಿಕಾರಡು ಪಾಡ್ದು ಬಕ್ಕ ಕಡೆಕಾರನು ಕುಲ್ಲವನು ಅವು ಮೊಕಂಡ ಕಲ್ಪೋಡೇನು ಆ ಬೌಲ್ಸ್ ಪಾಡ್ನೇನುಂಡತೆ ಅವು ಪೊಳಲಿದ ಕಡೆ ಕಲ್ಪೋಡೇನು ಅದ್ಭುತ ಅದ್ಭುತ ಅವು ಏರೆಗಳು ಮಲ್ಪರ ಪೂಜಿ 5 ಬೊಕ್ಕ ಅವು ಮಿಥುನ್ ಸರ್ ಪಲ್ಲಕ್ಕನೆ 4 ಪೌಲ 3 ಪೌಲ 2 ಪೌಲ 5 ಪೌಲ ಪೂರ ಪೌಲಲ್ಲ ಬಾರಿ ಸೋಕುಡು ಮತ್ತು ಪೊತ್ತೇರಿ ಬೊಕ್ಕ ಮಲಕ ಬೊಕ್ಕ ಕಸರತ್ತಡೆ ಅದ್ಭುತವಾದ ಚಿತ್ರ ಪ್ರಕ್ರಿಯೆ ನನ್ನ ಕೋಆರ್ಡಿನೇಷನ್ಗೆ ಪನಿಯರ್ ಹೆಜ್ಜೆ ಅಕಲ್ನ ಈ ಒಂಜಿ ಪುರಲ್ದಪ್ಪನ ಆನಿದ ಈ ಹಿಡ್ದು ಈನಿ ಮುಟ್ಟಲ ಮತ್ತೆ ಚಿತ್ತಿನ ಆ ಕಾರ್ಯಗೂ ಅಪ್ಪನ ಸಕಾರ ಸಕಾಯಿ ಉಂಟು ಸಲ್ಮೇಲು ವೆಂಕಟೇಶ್ ಭಟ್ರು ಪುರಲ್ದಪ್ಪನ ಬೊಳ್ಳಿಲು ಅವು ಪುರಲ್ದಪ್ಪನ ಬೊಳ್ಳಿಲೆ ಏಪಾಗಲ ಅವು ಪಾತ್ರೆಗೆ ಹೆಜ್ಜಿ ಅವು ಹೆಜ್ಜಿನ ಬಣ್ಣದ ಪ್ರೇಕ್ಷಕರೇ ಬಂಡೆ ತೀರ್ಪು ಕೊರ್ರೆಗೆ ಎಂಕುಲು ಕೊರಡು ತುಂಬನೇ ತೀರ್ಪು ಪ್ರೇಕ್ಷಕರು ಕೊರಿಯರು ಭಾರಿ ಪುರ್ಲದ ಒಂಜಿ ಮೆರವಣಿಗೆ ಆ ಮೆರವಣಿಗೆ ಜೆಂಡೆ ಬೀಜ ಒಂದು ನೋಟದ ಮಾಲೆ ಪಾಡೊಂದು ಬ್ಲ್ಯಾಕ್ ಟೈಗರ್ ದಂಡಿಗೇಡು ಬರ್ಪಿನ ಭಾರಿ ಒಂಜಿ ಪುರ್ಲಿತ್ತುಂಡು ಚಿಟ್ಟೆ ಪಿಲಿ ಪಟ್ಟೆ ಪಿಲಿ ಪೂರ ಒಟ್ಟುಗು ಭಾರಿ ಎಡ್ಡೆ ಒಂಜಿ ಕಲೆ ತೂನಗ ಭಾರಿ ಪೊರ್ಲು ತೋಜುಂಡು ಸ್ಟೇಜಿಡ್ ಬಣ್ಣಗಾರಿಕೆ ಸೂಪರ್ ಆತಂಡು ಧರಣಿ ಮಂಡಲದ ವಿಭಿನ್ನ ರೀತಿಯ ಶೈಲಿ ವಿಭಿನ್ನ ಶೈಲಿಡ್ ಪೊರ್ಲುಡು ಮಲ್ತು ಕೊಡ್ತಾರೆ ಐಗೆ ಬೋಡಿತ್ತಿನ ಪದ ಐಗೆ ಬೋಡಿತ್ತಿನ ಆ ಡೋಲ್ದಾರ್ ಭಾರಿ ಶೋಕು ಮಲ್ತು ಕೊಡ್ತೀರಿ ತಾಸೆ ಡೋಲು ರಂಪೆಟ್ಟು ಪೂರ ಸೂಪರ್ ಆದಿತ್ತಂಡು ಚೇಳು ಬಾಕಿದ ಹರಿವಾಣದ ಕ್ವಾಯಿನ್ ದೆಪ್ಪುನೆಲ್ಲ ಭಾರಿ ಶೋಕ ಆದಿತ್ತಂಡು ಒಟ್ಟು ಪನ್ಪುಣದಂಡ ಪೌಲ ಕುಣಿತೋಡು ದಾಲ ಪಂಡ್ರಗೆ ಹೆಜ್ಜಿ ಸೂಪರ್ ಹೊರ ಪೂರ ವಿಷಯ ಪಾತರಿಯೇ ಇತ್ತೆ ನನ್ನ ನಿಕ್ಲೆ ಪೂರ ಸೊಲ್ಮೇಲೆ ಪಣಂದು ಮಿತ್ತುಂಡ ಇಲ್ಲ ಅಕ್ಕ ತಂಡದಕ್ಕಲು ಬಹುಶಃ ದಾದಾ ಈ ಒಂಜಿ ಪಿಲಿನಲ್ಲಿ ಕಾರ್ಯಕ್ರಮ ಅಲ್ದಾರ ನಿಕ್ಲು ಪೂರ ಬರ್ತದೆ ನಿಕ್ಲೆ ಜೋಕ್ಲಿನಲ್ಲಿ ಎತ್ತೊಂಬತ್ತದು ಸಂಬಂಧಗಳು ಎತ್ತೊಂಬತ್ತದು ಪರಿಚಯದಲ್ಲಿ ಎತ್ತೊಂಬತ್ತದು ಇಡೀ ಅತ್ಯಂತ ಯಶಸ್ವಿ ಮಲ್ತು ಕೊಡ್ತಾರೆ ನಮ್ಮ ಕರಾವಳಿ ಜಿಲ್ಲೆ ಮಾತ್ರ ಆತು ಇನಿ ಬೇತೆ ಊರ್ದಕ್ಕುಲ್ಲ ಬೇತೆ ರಾಜ್ಯದ ನಮ್ಮ ಜಿಲ್ಲೆದಕ್ಕುಲ್ಲ ಜನಕ್ಕಲು ಬತ್ನೇಟ್ ಆನಂದ ಮಾಡ್ಕೊಂಡ ಮಲ್ಲ ನಿಕ್ಲ ಪೂರ ಸಹಕಾರ ಐದಾದ್ರ ಬುಕ್ಕ ನನೋರ ಮಿತ್ತುಂಡ ಇಲ್ಲ ಈ ತಂಡಗಳ ಪಿಲಿನಲಿಕೆ ಕಾರ್ಯಕ್ರಮ ಅತ್ಯಂತ ಯಶಸ್ವಿ ಪಣಂದು ಅವೇ ರೀತಿ ಬಾಂಬೆಡ್ಲ ಇನಿ ಈ ಒಂಜಿ ಪಿಲಿನಲಿಕೆ ಕಾರ್ಯಕ್ರಮ ಮಲ್ಪಣಂಚಿನ ಈ ಘೋಷಣೆ ಮಲ್ತದೇರು ಅವು ಅತ್ಯಂತ ಯಶಸ್ವಿ ಎಂಕಲ್ ಪೂರ ಐಕ್
ಸಹಕಾರ ಕೆಲಸ ಮಲ್ಪಗ ಆ ಪಿಲಿ ನಲಿಕೆ ತುಯ್ಯರ ಪೋಯರ ಬಾಡಿ ಆ ಮಿತ್ತು ನಿತ್ಯನ ಮನ್ಪುನಿ ಆ ಪಿಲಿ ನಲಿಕೆ ಬಾಂಬೆ ತುಯ್ಯರ ಮಸ್ತ್ ಜನಕ್ಕೆ ಮನಸ್ಸುಂಡು ಅದಕ್ಕೆ ವಿಶೇಷమైన ಟ್ರೈನ್ ಕೊಡ್ಲಾರ್ದು ಎಂಗ್ಲು ಅರೇಂಜ್ ಮಲ್ಪರ ಕೂಡ ಕ್ರಮ ಎತ್ತೋಣ ಬಂದು ನಿಕ್ಲು ಪೂರ ವಿಶೇಷ ಪಡಂದು ಮಾತನ್ನೋದು ನಮಸ್ಕಾರ ಸಲ್ಮೇಲು ನಮ್ಮ ಟಿವಿ ದ ಪಲ್ಸ್ ಆಫ್ ಕೋಸ್ಟಲ್ ಕರ್ನಾಟಕ.